ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಅಂಗವಾದ ಶಿವನಾಮ ಜಪ ಸಮಿತಿ ಮುತಾಲಿಕೆಡು ನೂತ ಎನ್ಮ ದಿನಲಿದ ಸಂಧ್ಯಾ ಶಿವ ಭಜನೆ ನಡೆತೊಂದುಂಡು 40 ದಿನ ಗುರುವಾರದ ಭಜನೆನು ಶ್ರೀ ಸುರೇಶ್ ಭಟ್ನಗರ, ಶ್ರೀಮತಿ ಮಧುಶ್ರೀ ದಂಪತಿಲು, ಶ್ರೀಮತಿ ಸರಸ್ವತಿ ಪದ್ಮನಾಭ ಗರೋಡಿ, ಶ್ರೀ ದೀಪಕ್ ಪಿಲಾರ್, ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಬೊಕ್ಕ ಜಿತೇಶ್ ಗಟ್ಟಿ ತುಡರ್ ಬೆಳಗಾದ ಉದಿಪನ ಮಲ್ತೇರು. ಮಂಜನಾಡಿ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ಭಜನಾ ತಂಡದಕ್ಲು ಭಜನಾ ಸಂಕೀರ್ತನೆ ನಡಪಾತ್ ಕೊರಿಯರು. Hare
Bye.
Thank you.